ಜೋಕ್ಲೆ ಗಂಬಿ ಅಂತ. ಅವು ಅಪ್ಪ ತೂತುಪ್ಪಣ ಕಂಡೋಡು ಅಲ್ಲಿ ಎಂಚ ಹಾಕುನಿ ಓಲ್ಲ ಗೊತ್ತಿದ್ದು ಗಂಜಿ ವಯಸ್ಸಾಪುಂಡು ಪೊಣ್ಣು ಕೇಳರು ಜೋಕು. ಏ ಚಿಂಚ, ಸೋಮವಾರ ಪರೀಕ್ಷೆ. ಹಾಂ. ನಲ್ಲಂದ. ಹಾಂ, ಮನೆ ಕೀಚು ಇದ್ದ. ತೂಲೆ, ಪೂರ ಯಾನ್ ಅಂಬಿ ಆಡ್ತದೆ. ತಿಂದಿನ ಐಸ್ ಕ್ರೀಮ್ ಜಾಸ್ತಿ ಎಂಕ್ ತೂಲೆ ಈ ಐಸ್ ಕ್ರೀಮ್ ಕೊಡ್ತಾರೆ. ಯಾನ್ ಬೇಲೆ ಮಂತ್ರಿ. ಅಲ್ಲ ಅಲ್ಲ, ಉಲೈ ಇದು ತೋಪಲೆ, ಟಿವಿ ತೋಪಲೆ. ಅಮ್ಮ ತೂದು ತೂದು ತಿಳಿಪಿನ ಅಮ್ಮನ ಮೇಲೆ. ಅಮ್ಮನ ತುಲೆ ಅರ್ನ ಟಿವಿ ಹಿಡ್ತು ದಾರೆ ತಿಳಿಪುನಿ. ಅಮ್ಮ. ಆ? ಬೇರೆ ಮಾಮ. ಅರೆ, ನಾಚಿಗೆ. ತೂಲೆ ಗೈಸ್, ಏ ಸೋಕ್ ಸೋಕ್ದ ಗ್ಲಾಸ್ ಮತ್ತೊಂದು ಕೈ ತುಲೆ ಕೈ ಚಮಚ ಅಂದ್ರೆ ಕೈಟು ತಿಂತ್ರಿ. ಸೋಕದ ತಿಂದು ಮಾತ್ರ ಕಪ್ಪು ಒಂದು ಗಟ್ಟೆ ಎಟ್ಟೆ ಮತ್ತೊಂದು ನೆಮ್ಮೆ ಅಂತಲೆ. ಅಯ್ಯ, ಬಕ್ಕಲ ಸೋಕು ಕೊಕ್ಕರ ಕುಲ್ಲುದು ತಿನ್ಪೆ. ತುಲೆ ತುಲೆ. ಹಾ, ಒಂಚೂರು ಸರಿ ಚಮಚ ಮತ್ತೊಂದು ಐಸ್ ಕ್ರೀಮ್ ಪಾಟ್ನಲ್ಲಿ ಮಾತ್ರ ತಿನ್ನೋದಿಲ್ಲ. ಪಕ್ಕ ಏರಿಗ್ಲ ಚಮಚ ನೆಜ್ಜಿಗೆ ದೊಡ್ಡ ತಿನ್ ದೊಡ್ಡ ಕೈಟು ತಿಂದದು. ಕೀಚು ಕೈಟು ತಿಂದದು ಮುಗಿತಾಲ್. ತುಲೆ ತುಲೆ, ಪಾಪ ಒಂಜಿ ಜೋಕ್ಲೆ ಸಮೇತ ಚಮಚ ಕೊರ್ಜಿರೆ. ಆ ಆಯ್ತು, ಯಾನ್ ಮೆರಂಜಿ ಮೆರಂಜಿ ಇಲ್ಲದಾರಿಗೆ ಬೊಕ್ಕ ಐಸ್ ಕ್ರೀಮ್ ತರ್ಪದಿನಿ ಮಾತ್ರ ಮಾರ್ರೆ. ಚಮಚಿಜ್ಜಿ, ಚೂರು ಚೂರು ಅದಕ್ಕೆ ಒಂದು ಕಟ್ ಅನ್ಪಾರ್ನ ಐಸ್ ಕ್ರೀಮ್. ದೆ ಪೆಲಕ್ಕಾಯಿ ಮೂರನೇ ಐಸ್ ಕ್ರೀಮ್ ಕಟ್ಟು ಅನ್ಬಿಡಿ ಬಲ್ಲೆ. ಪೂರ ಉಲ್ಟಾನೆ ಮಾರ್ರೆ. ನೇಂಬಾಲು ಮಾತ್ರ ಮಸ್ತ್ ತಿಂದಲ್ಲ. ಅಂಬಿ ಆಡ್ತೀನಿ ತುಗೆ ಯಾಲ್ ಅಂಬಿ ಆಡ್ತೆ ಅಂಡ್ ಎಂಕ್ ದಾಲ ಕೊಡ್ತಾರೆ ಅಲ್ಲಿ ಚಮಚ. ಒಂಜಿ ಚೂರು ಮುಲ್ಪ. ವಂಚನೆ ಯಾನ್ ಮಂತನ ಓಲಜ್ಜಿ ಗ್ಲಾಸ್ ಕೂಡ ನಿಂತೆ. ಮೊಬೈಲ್. ಅವು ಮಲ್ಲೆಜ್ಜಿ ಮೊಬೈಲ್ ಆತ ಬುರ್ನಿ. ಯಾನೆಂತ ಕಾರ್ತಿಕ್ ನಕಲ್ನ ಗ್ಲಾಸ್ ಬೋಂಡು. ಕೋಡೆ ಬರ್ತದೆ ಮಾರ್ರೆ ಗ್ಲಾಸ್. ನೇ ಮಾಮ, ಯಾನ್ ಅಂಬಿಯೇ ತರ್ತೆ ಮಾಮ. ಹಾಲು ಪನ್ಪುನೆ ಒಂಚೂರಿಗೆ ಈತೆಗೆ ಯಾನ್ ಅಂಬಿ ಆಡ್ತಾನೆ. ಒಂಜಿ ಬಕೆಟ್ ಅಂಬಿ ಆಡ್ತದೆ. ಅಪ್ಪ ಹೆಂಗೆ ಐಸ್ ಕ್ರೀಮ್ ಒಂಚು ಕೊರಿಯಲ್ಲ ಅದು ಒಂಚೂರು ಕೊರ್ನಿ.